ಹಾಯ್ ಹಲೋ ನಮಸ್ತೆ ಮಾತಾರೆಗ್ಲಾ ಸಿ ಬ್ಯೂಟಿಫುಲ್ ಸಂಡೆಡ್ ಯಾನ್ ಪಿದಾಡ್ನಿ ಎನ್ನ ವೈಫ್ನ ಅಜ್ಜಿಲಾಗ್ ಕಂಡದ ಪುನೀಟ್ ಪೋಪುನ ಒಂಜಿ ಖುಷಿಯೇ ಬೇತೆ ಮರಿ ಸೈನ್ಯ ಪಿದಾಡ್ಲಕ ಆತನ ಐಸ್ ದುಂಬುದ ಗುಡುಮು ಗುಡುಮು ಪಿದಕೈ ದಲ್ಪ ವೇಸ್ಟ್ ಅಡ್ಡ ಹಾಕಲೆ ಅಯ್ಯೋ ಯಾವಿಗೆ ಮೆಲ್ಲ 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 ಅಡಿಟ್ಟು ಕೈ ಬರ್ತದೆ ಎಂಕ ಖುಷಿ ಅವನಿಗೆ ಹತ್ತು ಪತ್ತಲೆ ರಡ್ ರಡ್ಡು ಕೊರ್ಲೆ ಮೊಬೈಲ್ ಮೇರ್ ಚೂಲೆಗೆ ಮೊಬೈಲ್ ಎಂಡ ಕೊಡ್ದು ಯಾನ್ ತಿನ್ಕೊಂಡು ಬರ್ಚ ಅದ ಮೂಲು ಉಂಡತ ಮಾಮ ಎಣ್ಣೆ ಬಾಳ ಸ್ವೀಟ್ ಉಂಡದ ರಮೇಶ್ ಸಮಪ್ಪ ಒಂದಲ್ಲ ಮೀನ್ ಪತ್ತರೆಗ್ ಗಾಲ ಪಾಡ್ರೆಗ್ ಎಂಕುಲ್ ಪಿದಾಡ್ನಿ ಗಾಲ ಪಾಡ್ರೆಗ್ ಪಂದ್ ತೂಕ ಮೀನ್ ತಿಕ್ಕೊಂಡ ಇಜ್ಜ ಐನ ಪಂದ್ ಈ ಹಳ್ಳಿಡ್ ಪೋಪುನ ಖುಷಿಯೇ ಬೇತೆ ಮಾರೆ ಸೂಪರ್ ಆಪುಂಡು ಇಂಚ ಕಂಡಡ ಪೋರೆ ಇನ್ನೇನು ಪುರಿಯಲ್ಲಿ ಪುರಿಯಲ್ಲಿ ಏನು ಪುರಿಯಲ್ಲಿ ಫಸ್ಟ್ ಫ್ರೈ ಮಾಡ್ತು ತಿಂತಿದ್ದಾರ ಫ್ರೈ ಮಾಡ್ತು ಹೊರ ಮಾಡ್ತನ್ನ ಬಕ್ಕ ಬಿಡ್ತಿದ್ದಾರ ನೀನೆ ತಿಂತ ತೂತುನೇ ಇದ್ದೇದ ಉಂಟು ಪುರಿಯಲ್ಲಿ ತಿಂತಿದ್ದಾರ ಅಜ್ಜಿಜಿ ಸೈಬುಜಿ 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 ಏನು ಮಾತಾಡ್ತಾರೆ ಪುರಿಯಲ್ಲಿ ಗಾಯ್ಸ್ ಮಾಮ ಒಂದು ಪರ್ಸೆಂಟ್ ಬಾಲ್ತಿ ಕಿಂಜ ಪುರಿಯಲ್ಲದೆ ಮುಳ್ಳುಂಡು ಬೆರಿ ಮೇಲೆ ಕಂತುಂಡು ಕಂತುಂಡು ಮುಳ್ಳು ಒಂದು ಮುಳ್ಳೆ ಇಟ್ಟು ಪೂರ ಮುಳ್ಳಿ ಒಂದು ಪೂರ ಮುಳ್ಳೆ ಪುಡಂಜಿ ಎನ್ನ ಮುಟ್ಟೈನಿ ಉದಾಯ ಬಂಡಿ ಕಾರ್ದ ಅದು ಎಲ್ಲಿ ಬಂತಲ್ಲಗೆ ನಮ್ಮಿಂದ ಮುಟ್ಟು ಮಾರೆ ವರ್ಧ ಹೋಯ್ತು ವರ್ಧ ಬಂಡಿ ಮುಳ್ಳು ಓ ಒಂದಂತೆ ಮಲ್ಲತಿ ಚೂರು ಮಲ್ಲ ಅಂತೆ ಮಲ್ಲ ಕಡೆ ಮೀಂದ ಬಿಡ್ದು ಬಲ್ತಾ ಇರ್ತೇನೆ ಅಂತೆ ಮಲ್ಲ ಚೂರು ಮಲ್ಲ ಮಾಮಿ ಮಾತಾಡಕತ್ತಲೆ ಯಾರಿತ್ತು ಹೇಳ್ತೀನಿ ಚಾರ್ ಯಾಕೆ ಕಾರ್ಲೇ ಬಂದು ರೇಗಿತ್ ಸಮೀನಿ ಚಿಕ್ಕಣ ಮಾತ್ರ ಮಲ್ಲ ಮಲ್ಲ ಚಿಕ್ಕಣ ಮಲ್ಲ ಒಂದು ಮೀನು ಕಟ್ಟದ ಕೊರ್ಪು ಆಯ್ಕಲೆ ಇಡಕ್ಕೆ ಅವು ಭೂಮಿಯಿಂದ ಉಂಡು ಭೂಮಿಯಿಂದ ಉಂಡೆ ಬಿಲ ಉಂಡು ತೂಕ ಅವು ಕೊಯ್ಯರು 3 ದಿನ ತೂಕ ಸೊ ಮೀನು ಪೂರ ಪತ್ತ ದಾಂಡ್ ರಡ್ಡ್ ಪುರಿಯೋಲ್ ತಿಕ್ಕಂಡು ಸೊ ಅಲ್ತಡ್ ನಮ್ಮ ಸೀದಾ ಜೀಗುಜ್ಜದ ಮರತಡೆ ಬತ್ತ ಸೊ ಜೀಗುಜ್ಜ ಪೂರ ಕೊಯ್ದು ಪಸೊಂದು ನೆಕ್ಸ್ಟ್ ಜಾಮು ದಡೆ ಬತ್ತದು ಜಾಮ್ ಪೂರ ತಿಂದು ನೆಕ್ಸ್ಟ್ ಲಾಯಕಡ್ ನಮ್ಮ ರಿಟರ್ನ್ ಸೀದಾ ಪಿದಾಡೊಂದು ಇಲ್ಲಾಗ ಬತ್ತ ಸೊ ಈ ವ್ಲಾಗ್ ಹಿಡಿಯುತ್ತೆ ನೆಕ್ಸ್ಟ್ ವ್ಲಾಗ್ ಹಿಡ್ತಿಕ್ಕ ಅದ ಮುಟ್ಟ ಮಾತಾಡಗ್ಲಾ ಟಾಟಾ ಬಾಯ್ ಬಾಯ್.